ನಮಸ್ತೆ. ನಮ್ಮ ಸುರೂಕು ಗಣಪತಿನ ನೆನೆ ತಂದು ಅಂಚನೆ ಅಯ್ಯ ಜಗದ್ಗುರು ಗುರುಜ್ಜಂದೆ ಊಲಜ್ಜಿಗೆ ಅಂಚ ಅಯ್ಯ ಜಗದ್ಗುರು ನೆನೆ ತಂದು ಅಂಚನೆ ಕುಲದೇವರಾಯನ ಶ್ರೀ ಕಾಳಿಕಾಂಬೆನ ನೆನೆ ತಂದು ನಮ್ಮನ ವೀಡಿಯೋ ಸುರು ಮಲ್ಪುಗ ದಾಯ ಪನ್ನಗ ಗುರುಜ್ಜಂದೆ ಊಲಜ್ಜಿ ಅಂಚನೆ ಗಣಪತಿ ಇಜ್ಜಂದೆಲ್ಲ ಊಲಜ್ಜಿ ಅಂಚನೆ ಅಕ್ಲಕ್ಲೆಗೆ ಒಂಜಿ ಕುಲದೇವರೊಂದು ಉಪ್ಪುಂಡಿಗೆ ಅಂಚ ಕುಲದೇವರನ್ನು ದುಮ್ಮುದಿ ಒಂದು ಊಲ ಬೇಲೆ ಮಲ್ಪುಡು ಬಂಪಿನ ಒಂದು ಹಿರಿಯಾಕಲ್ನ ಪಾತೆರ ಅಂಡ ಈ ರೀತಿ ತೊರ್ತದ ಇಂಚ ಮಲ್ತಿಜಾರಂದಕ್ಕೆ ಏನಾರು ಸಿಂಪಲ್ ಅದು ಯಾನೊಂದು ಲೆಲ್ಯ ವೀಡಿಯೋನೇ ಮಲ್ತೊಂದುತ್ತೆ ಅಂಡ ಎನ್ನ ಖಾರ ಇಪ್ಪುನಕ್ಲೆ ಜಾಸ್ತಿ ದಾಯಂದು ಪನ್ನಗ ಅವು ಪೂರ ಪನರ ಪೊಂಡ ಸರಿ ಆಪಿ ಅಂಡಲ ಭಾರಿ ಬೇಜಾರಾತು ನೆಂಕ್ ಬೇಜಾರು ಹೋಯ್ತ ವಿಷಯ ಪಂಡ ಪಾಡಿನ ವೀಡಿಯೋಲಿಂದ ಮಾತ್ರ ಡಿಲೀಟ್ ಮಲ್ಪು ಅಂಚಿನ ಪರಿಸ್ಥಿತಿ ಆತಂಡು ಅಂಚ ಅದು ಬೊಕ್ಕ ಅವತ್ತಂದ ನಿಕ್ಲಿಗ್ಲ ಎನ್ನ ವೀಡಿಯೋ ಇಷ್ಟ ಆತನ ಅಜ್ಜಂದು ಹಿಂಗೆ ಗೊತ್ತಾ ಒಂದು ಅಜ್ಜಿ ಮಸ್ತ್ ಜನ ಎನ್ನ ಜೋಕುಲ್ ಲೆಕ್ಕ ಹಿಂಗೆ ಕಮೆಂಟ್ ಮಲ್ತೊಂದಿತ್ತೇರೆ ಕೋಡದ ವೀಡಿಯೋಗೆ ಕಮೆಂಟ್ ಮಲ್ದಿಜೇರೆ ಹಿಂಗೆ ಕಮೆಂಟ್ ಮಲ್ತಂಡ ಲೈಕ್ ಕೊರಂಡ ಹಿಂಗೆ ಒಂಜಿ ಕ್ಯಾಶ್ ಕೊರ್ನಿ ಅತ್ತೆ ಖುಷಿ ಆಪುಣಿ ಅಂದು ದುಮ್ಮದ ವೀಡಿಯೋಡ್ಲ ಪಂತೇನೆ ಕಳ್ಳ ಅಂಚ ಯಾನ್ ಪನ್ನಗೆತ ತುಲೆ ಬೇಲೆ ಪೋದು ಬತ್ತದು ಸಾಕಂಡೆಲ್ಲ ನಿಕಳ್ಳ ಒಂಜಿ ಚೂರು ಪಾತ್ರಂದತ್ತು ನಂಗೆ ಸಮಾಧಾನ ಆಪುಜಿ ದಾಯ ಪನ್ನಗ ಯಾನೊಂದು ಮಾತು ಜನಕಳ್ಳ ಸಂಪರ್ಕ ಉಪ್ಪುಡು ಪನ್ನೆಕ್ ಬೊಕ್ಕ ಎಂಕದಲ್ಲ ತೊರ್ತು ಕಾಸು ಬಜ್ಜಿ ಹತ್ರ ನನ್ನ ಟಾರ್ಗೆಟ್ ರೀಚ್ ಆತಜಿ ಪೌಲ ಆತಜಿ ಅಂಡಲ ಎಂಕ್ ಬತ್ತದ ಒಂಚೂರು ಮನಸ್ದ ಬೇಜಾರಿಗೆ ನಿಕಳ್ಳ ಪಾತ್ರ ನಂಗೆ ಖುಷಿ ಆಪುಂಡು ಐಕ್ಕೋಸ್ಕರ ನಾನು ವೀಡಿಯೋ ಮಲ್ತೊಂದುಲ್ಲೆ ಬೊಕ್ಕ ದುಮ್ಮುಕೊನ ಫಿನಲ ಅಡೆಗೆ ಉಂತಾವನಲ್ಲ ನಿಕಲ ಕೈಟೆ ಉಪ್ಪುನು ನಾನು ಕೋಡದ ವೀಡಿಯೋಡ್ಲ ಪಂತೆ ಜಾಸ್ತಿ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆಂದು ಅಂಡ ಏರ್ಲ ಒಂಜಿ ಕಮೆಂಟ್ ಮಲ್ದು ಜಾರ ಕಮೆಂಟ್ ತೋಯ್ಜಿರೆ ಎಂಕಾತು ಖುಷಿ ಆಪುಜಿ ಅಂಚಾದ ಇನಿ ಅನ್ನಿಗಳಕ್ಕೆ ಏನೊಂದಲ್ಲ ನಿಕ್ಲಿಗೆ ಇಷ್ಟ ಅಂಡಂದು ಪನ್ಲೆ ಇಷ್ಟ ಆಯ್ಜಿಂದು ಪನ್ಲೆ ಕಮೆಂಟ್ ಮಲ್ಪಲೆ ಹೆಚ್ಚು ಜನಕ್ಕಳು ತೂಪಿನಂಚ ಒಂದು ಅವಕಾಶ ಮಲ್ತು ಕೊರ್ಲೆ ಲೈಕ್ ಮಲ್ಪಲೆ ಬೊಕ್ಕ ಇನ್ನಿತ ವೀಡಿಯೋಡ್ಯಾನ್ ಮಸ್ತ್ ಪಾತಿರುಜಿ ದಾಯ ಪನ್ನಗ ನಿಕಲ್ನ ಅನಿಸಿಕೆ ದಾದಂದು ತೂವೋಡು ಇಂಕ್ ಯಾನ್ ನಿಕುಲು ಒಂಥರ ಯಾನೊಂತೆ ಅವು ಪನೊಂದೇ ಉಲ್ಲೆ ಏಪಲ ಆಂಡ ಯಾನ್ ಎನ್ನ ಜೋಕುಲ್ಡ ಪಾತೆರ್ ನಲ್ಕ ಪಾತೆರ್ವೆ ನಿಕ್ಲಿಗೆ ಏತ್ ಖುಷಿ ಆಪುನೆ ಏತ್ ಖುಷಿ ಆಪುಜಿ ನಿಂಗೆ ಗೊತ್ತಾಪು ಜೊತೆ ಅದಕ್ಕೋಸ್ಕರ ಪಾತೆರಂದಲ್ಲೇ ದಾಯ ಪಂಡ ಇತ್ತದ ದಿನೊಟ್ಟು ಪೂರ ಹಾಕ್ಲಾಕ್ಲ ಇಲ್ಲದಲ್ಲ ಹಾಕ್ಲಾಕಲೆ ಪುನತಿ ಏರ್ಲ ಪಾತೆರ್ನಾಕ್ಲು ಇಜ್ಜಿ ಬೇಲೆ ಪೋಪಂದು ಬೇಲೆ ಪೊಂಡಲ ಕಾಂಡೆಡ್ದು ಬಯ್ಯ ಉಂಟ ಸಾಕ ನಟ್ಟ ಬೇಲೆ ಮಲ್ತದ್ದು ಬರ್ಪು ನಿಂಕೊಲು ಅಣ್ಣ ನಿಕಳ್ಳ ಒಂಜಿ ಪಾತ್ರೆ ನಂಗೆ ಮಸ್ತ್ ಖುಷಿ ಆಪುಂಡು ಬೊಕ್ಕ ಪಾತ್ರೆ ಅಂಚ ಸಪೋರ್ಟ್ ಮಲ್ಪಲೆ ಎನ್ನ ಪಾತ್ರೆ ನಿಕ್ಲು ಉತ್ತರ ಕೊರ್ಲೆ ಕಮೆಂಟ್ ಮೂಲಕ ಅಂಚನೆ ನಿಕ್ಲೆ ಫ್ರೆಂಡ್ಸ್ಗೆ ರಿಲೇಟಿವ್ಗೆ ಮಾತ್ರ ಶೇರ್ ಮಲ್ಪಲೆ ಇಷ್ಟ ಆಯ್ಜಿಂದು ಪನ್ಲೆ ಬೋಡಂಡ ವೀಡಿಯೋ ನಾನು ಉಂತಾವೆ ಹಿಂಗೆ ಮಸ್ತ್ ಬೇಜಾರಾತಂಡು ಅಂಚ ಬೊಕ್ಕ ಇಷ್ಟ ಪನ್ಲೆ ಇಷ್ಟ ಆಯ್ಜಿ ಪನ್ಲೆ ನಿಕ್ಲಿಗೆ ಹೂ ಬೋಡು ಅವೇನು ಕೇಂಡರ್ಡ ಯಾನು ವೀಡಿಯೋ ಪಾಡ್ರೆ ಪ್ರಯತ್ನ ಬರ್ಪೆ ದಯ ಪನ್ನಗ ಇತ್ತು ಮುರಾಣಿ ಧರ್ಮಸ್ಥಳ ಪೋಯಿನಟ್ಟತ್ರ ಬೇತೆ ನಿಕುಲ್ ಕೇಂಡಿನ ವೀಡಿಯೋನ ಪಾಡ್ರೆ ಆತಜಿ 1000 ಕಂಬ ಬಸದಿದ ಕೇಂದಾರೆ ಬೊಕ್ಕ ಗೊಮ್ಮಟ ಬೆಟ್ಟದಲ್ಲ ಮಲ್ಪೊಡೊಂದು ಉಲ್ಲೆ ವೀಕ್ಲಿಂಕ್ ಪೋರೆಗೆ ಟೈಮ್ ಎತ್ತಿಕೊಂದಿಜ್ಜಿ ಎನ್ನ ಹೆಚ್ಚು ವ್ಯೂಸ್ ಆದ ಹೆಚ್ಚು ಲೈಕ್ ಪೂರ ಆದ ವ್ಯೂಸ್ ಆದ ಟಾರ್ಗೆಟ್ ರೀಚ್ ಅಂಡ ಬೊಕ್ಕ ಯಾನು ರೀಚ್ ಆದ ಎಂಕಲ ಒಂದು 4 ಕಾಸು ಬರ್ರೆ ಸುರುವ ಅಂಡ ಬೊಕ್ಕ ಯಾನು ಪೋದುಲ ಮಲ್ಪೊಡೊಂದುಲ್ಲೆ ಇತ್ತೆಲ್ಲ ಪೋದು ಮಲ್ತೊಂದುಲ್ಲೆ ಅಂಚತ್ತು ಸಾಧಾರಣ ಕಾಸು ಎನ್ನ ಖರ್ಚು ಆತಂಡು ಎಂಕದಲ್ಲ ಇತ್ತೊರ್ತು ಪೈಸೆಲ್ಲ ಬತ್ತಜಿ ರಿಪೀಟ್ ಮಲ್ತಂದು ಬೇಜಾರು ಮಲ್ಪೊಡ್ಚಿ ಬೊಕ್ಕ ಎನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ವಿಜಯ್ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಹಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಲ್ಲ ಎಡ್ಡೆ ವೀಡಿಯೋ ತೆಕ್ಕುವೆ ಬಾಯ್.